ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏರ್ ಮಾತನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಪರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಬೊಕ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ. ಎಂಕ್ಲೈನಿ ದೂರ ಪಿದಾರ್ದಂತು ಒಂದುಲ್ಲರ ಎಂಕ್ಲೈನಿ ಮೇರ್ಲಾಗ ಪಿದಾರ್ದಲ್ಲು ಇನಿ ಮದ ನಂಜೆಯ ಆರ್ನ ಇಲ್ಲಲಿಗೆ ಅಂಕ್ಲ ಈಟೆ ಮುಟ್ಟ ಪೋತು ಜಂದು ಫಸ್ಟ್ ಟೈಮೇ ಅಲ್ಲ ಪೋಪುನು ಅಂಚ ಬೊಕ ಭವ್ಯ ಎಲ್ಲ ಫೋನ್ ಅಂತ ಇತ್ತಲ್ಲ ಬರೋಡು ಒಂದು ಅಂಚ ಪಿದಾಡ್ನಿ. ಸೊ ನನ್ನ ಅಲ್ಲ ತಿಕ್ಕುವೇನು ಅಲ್ಲ ನಿಕ್ಲೆ ತೋಜಾವೆ ಅಲ್ತ ವೀಡಿಯೋ ಪೂರ ದೈವದ ಮತ ದಾಲ ಕೇನು ಜಿಯ ಕಡೊಂಚೂರು ಕೇಂಡಿತ್ತೆ ದಾಲ ಕೇನೊಂದು ಇಜ್ಜಿ ಧೂಮಾವತಿ ಪಂಜುರ್ಲಿ ಕಲ್ಲುಟ್ಟಿ ಮತ್ತು ನೇಮುಂಡು ಅಂಚಾಡೆ ಪಿದಾಡ್ದ ಗೈಸ್. ಮಾಮಿಗೆ ಮತ್ತು ವನಸ್ ಕೊರ್ದಾಂಡು ಆರು ಕೊರಿಯರು ವನಸ್ ಏನು ಮಿಕ್ಸಿಡ್ ಪಣಿ ಪಾರ್ದು ಕೊರಿಯೆ ಎಲ್ಲ ಆರುಷ್ ఒక ಹಸ್ಬೆಂಡ್ ಬರ್ಪೇರು ಅಂಚ ಅಂಕ್ಲ ಪೋಪ ಬೇಗ ಪೋದು ಬರ್ಪ ಬೊಕ ಮಾಮಿಲ ಉರ್ತಿಯತ ಮೂಲೆ ಎರ್ಕಾಯಣ ಹಿಡ್ದಾರ ಪಿದಾಡ್ನಿ ಈ ಜನ ಪೋತಾಯನು ಬುಕಾಲ್ ಪಂತಲ್ ಭವ್ಯೆಲ್ಲ ಬರೋಡು ಒಂದು ಅಂಚ ಆರುಷೋಲೆ ಹಾಯ್ ಹಾಯ್ ಯಾವ ಪುರುಳು ತೋಜುಜೋಡ ಕತ್ತಲೆ ಯೂಸ್ ಆಪುನಮ್ಮ ಬೊಲ್ಪು ಕತ್ತಲೆ ಆಯ್ತು ಅಂಚ ಮಲ್ಲ പോണ്ടവുള്ള ಇಂಕ್ಲ ಎತ್ತಿ ಇಡೀಗ ಮೇರ್ಲಾಗ ಧನಂಜಯನ ಇಲ್ಲ ಗೋಪುಣ ಸಾಧ್ಯ ಅಕ್ಲ ಇಲ್ಲಲೇನಾ ಧನಂಜಯನ ಆರ್ನ ಇಲ್ಲಲೇನಾ ಅನ್ನ ತರವಾಡ ಧನಂಜಯನ ಅಕ್ಲನ ತರವಾಡ ಇಲ್ಲಿಗೆ ಗೈಸ್ ಇತ್ತೆ ಲಕ್ಕದುಂತುನೇನ ಅದ ಲಕ್ಕದುಂತುಂಡ ಇಜ್ಜ ಆರು ಬರ್ತೀರಿ ಯೂಟ್ಯೂಬ್ ಬಿಡತಿ
ನಮ್ಮಳು ಭವಿತ್ತುಲ್ಲೆ ಹಾನೆ ಆರೆನ ಗುರ್ತುಂಡಿ ಆರು ಬರೋ ಒಂದಿಪ್ಪು ಕಾರ್ಪಾಡಿ ಇಡಿ ಬರೋ ಒಂದಿಪ್ಪು ಶಿಲ್ಪಕ್ಕ ಶೋಕಿಚ್ಚ ಶೋಕುಂಡ ಫೋನು ವಿಡಿಯೋ తీయరా నరమక తీయరా అవి శబ్ద గర్ర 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 అవ టీచర్ లేదు Lagi, mereka ada paksu, ingla pida dia, nema onundu, mana sada pida dia guys, ella joke lagi shale elu nanca, bulb laggere banga pulu. Andappa. Nara video, video. ఇంట్లో బత్తాలు నేమ తుయ్యర జాಸ್ತಿ ಉಂಟು ಜವಂತೆ ತುಯ್ಯ ಪಂಜುರ್ಲಿ ಲಕ್ಕದುಂತುನ ಎಡ್ದುಕ ಬತ್ತನ ಎಲ್ಲ ಜೋಕ್ಲೆಗ್ ಶಾಲೆಲ್ಲ ಉಂಟು ಅಂಚಾದು ಬುಕ್ಕನ ಜೆಪ್ಪುಡು ಬುಕ್ಕ ಬೊಲ್ಪು ಲಕ್ಕಿಯರ್ ಲಾಪುಚಿ ಬೇಗ ಬಂಡದು ಬೇಗ ಬತ್ತ ನನ್ನ ನಾಯಿಗೊಂಜಿ ವನಸ್ಸು ಪಾಡೋಡು ನಾಯಿಗೆ ಪಾಡೋಡು ನೆ ಮೂಲೊಂಜಿ ಬುಲಿಪುಂಡು ಹುಚ್ಚೆ ಐಕ್ಲಂಜಿ ಪಾಡೋಡು ವನಸ್ಸು ಗೈಸ್ ಅಂಚ ವನಸ್ಸು ಪಾಡಿದು ನನ್ನ ಜೆಪ್ಪುನು ಸೊ ಈತೆ ಇನಿತ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅನ್ನೋದೇನುವೆ ಇಷ್ಟ ಅನ್ನೋದಿತ್ತಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮರಪುರ್ಚಿ ಮಾತೆಲ್ಲ ಮಾತೆರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಕಲರ್ ಡ್ರೀಮ್ಸ್